ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕುಳೆ ಬುದ್ಧಿಯೋಗ ಬಾಬನ ಜೊತೆ ಜೋಡಿಸನಗ ಮಲ್ಲ ಪ್ರಮಾಣನು ಸಹಜವಾದ ಪಾರು ಮಲ್ಪೊಳಿ. ಪ್ರಶ್ನೆ: ಬಾಬನ ಮಿತ್ತು ಅರ್ಪಣೆ ಆಯರೆ ವಾ ಪಾತಿರದ ತ್ಯಾಗ ಅವಶ್ಯವದುಪ್ಪುಡು? ಉತ್ತರ: ದೇಹಾಭಿಮಾನ ಬತ್ತಂಡು ಪಂಡಿತ್ತಂಡ ಸೈತಿಲೆಕ ಅವ್ಯಭಿಚಾರಿ ಆಂಡು ಆಯ್ನಿರ್ದವರ ಅರ್ಪಣೆ ಆಪುನೆಟ್ಟು ಜೋಕುನ ಹೃದಯ ವಿಧೀರ್ಣ ಆಪುಂಡು. ಏಪ ಅರ್ಪಣೆ ಆಪೆರೋ ಅಪಗ ಒರಿಯೇ ನೆನಪುಪ್ಪುಡು. ಆರ್ನ ಮಿತ್ತೆ ಬಲಿಹಾರಿ ಆವಡು. ಆರ್ನ ಶ್ರೀಮತ ತಲೆಕ ನಡಪಡು. ಗೀತೆ. ರಾತ್ರಿದ ಪ್ರಯಾಣಿಕನೇ ಸುಸ್ತಾವಚ್ಚಿ. ಓಂ ಶಾಂತಿ. ಭಗವಾನ್ ವಾಚ ಭಗವಂತೆ ತನ್ನ ಜೋಕ್ಲಿಗೆ ರಾಜಯೋಗ ಅಂಚೆನೆ ಜ್ಞಾನನು ಕಲ್ಪೊಂದುಲ್ಲೆರು. ಬೇರು ಒವ್ವೇ ಮನುಷ್ಯರತ್ತು ಗೀತೆಡು ಬರೆತಿರು ಶ್ರೀಕೃಷ್ಣೇ ಭಗವಾನ್ ವಾಚ ಪನ್ನ ಕೃಷ್ಣ ಭಗವಾನ್ ವಾಚ. ಇತ್ತೆ ಶ್ರೀಕೃಷ್ಣ ಇಡೀ ಜಗತ್ತನ್ನು ಮಾಯರ್ದು ಬಿಡುಗಡೆ ಮಲ್ಪುನಿ ಇಂದು ಅಸಂಭವವಾದುಂಟು. ಬಾಬನೆ ಬತ್ತದು ಜೋಕುಲ್ನ ಪ್ರತಿ ತೆರಿಪವೇರು. ಆರು ಅಕುಲು ಬಾಬನು ಸ್ವಂತಾದು ಮಲ್ತೊಂದೇರು. ಅಂಚೆನೆ ಬಾಬನ ಎದುರುಡು ಕುಲ್ತೇರು. ಕೃಷ್ಣಗ್ ಅಪ್ಪ ಪಂದು ಪಂಡ ಸಾಧ್ಯಚ್ಚಿ ಬಾಬಗ್ ಪನ್ಪೇರು. ಪರಮಪಿತ ಪರಮಧಾಮುಡು ಉಪ್ಪುನಂಚಿನ ಆರಾದುಲ್ಲೇರು. ಆತ್ಮ ಈ ಶರೀರದ ಮೂಲಕ ಬಾಬನು ನೆನಪು ಮಲ್ಪುಂಡು. ಯಾನ ನಿಕಲ್ನ ಅಪ್ಪ ಪರಮಧಾಮುಡು ಉಪ್ಪುನಂಚಿನ ಆದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಯಾನ ಮಾತ ಆತ್ಮದಲ ಅಪ್ಪಾದುಲ್ಲೆ ಯಾನೆ ಕಲ್ಪದ ಸುರುಕು ಬತ್ತದು ಕಲ್ಪದೆ. ಬುದ್ಧಿಯೋಗನು ಯಾನು ಪರಮಪಿತನ ಜೊತೆ ಜೋಡಿಸದು ಆತ್ಮದ ಜೊತೆನೇ ಪಾತಿರುವೆ. ಆತ್ಮ ಓಡೆ ಮುಟ್ಟ ಶರೀರಡು ಬರ್ಪುಜೋ ಅಡೆ ಮುಟ್ಟ ಕಣ್ಣದ ಮೂಲಕ ತುಯ್ಯರೆ ಸಾಧ್ಯಜ್ಜಿ ಕೆವಿತ ಮೂಲಕ ಕೇಣಿರೆ ಸಾಧ್ಯಜ್ಜಿ. ಆತ್ಮ ಶರೀರ ಇಜ್ಜಿ ಬಂದಿತ್ತಂಡ ಜಡವಾದು ಬಿಡ್ಕೊಂಡು ಆತ್ಮ ಚೈತನ್ಯವಾದುಂಡು ಗರ್ಭುಡು ಬಾಲೆ ಉಪ್ಪುಂಡು. ಆಂಡ ಆತ್ಮ ಐಟು ಪ್ರವೇಶ ಮಲ್ಪುನ ಮುಟ್ಟ ಅವು ಪಂದುಜಿ ಐರ್ದವರ ಅಂಚಿನ ಚೈತನ್ಯ ಆತ್ಮದ ಜೊತೆ ಬಾಬನೆ ಪಾತಿರುವೆರು. ಯಾನ್ ಈ ಶರೀರನು ಬಾಡಿಗೆಗೆ ದೆತೊನೆ ಯಾನು ಬತ್ತದು ಮಾತ ಆತ್ಮನು ಲೆತೊಂದು ಪೋಪೆ ಪಂಡು ಐದು ಬೊಕ್ಕವಾ ಆತ್ಮಲು ಎದುರುಡು ಉಪ್ಪೇರು ಆಕಳಿಗೆ ರಾಜಯೋಗನು ಕಲ್ಪವೇ ಬಂದು ಬಾಬಾ ಪನ್ಪೇರು. ಇಡೀ ಜಗತ್ತು ರಾಜಯೋಗನು ಕಲ್ಪುಜಿ ಕಲ್ಪದ ಸುರುತಲೆಗನೆ ಕಲ್ಪೊಂದುಲ್ಲೇರು ಅತ್ತಂಡ ಕಲ್ತೊಂದುಲ್ಲೇರು. ಇತ್ತೆ ಬಾಬಾ ತಿರಿಪವೇರು ಬುದ್ಧಿಯೋಗನು ಬಾಬನ ಜೊತೆ ಅಂತ್ಯ ಮುಟ್ಟಲು ಜೋಡಿಸವಂದೇ ಉಪ್ಪುಡು. ಇಂದೆಟ್ಟು ಒವ್ವೇ ಅಡೆ ಆಯರೆ ಬಲ್ಲಿ. ಸ್ತ್ರೀ ಪುರುಷರು ಸುರುಕು ಒರಿಯನೊರಿ ತೆರಿ ಉಂಜಿರು. ಏಪರ ಅರ್ಜನಕುಲ ನಿಶ್ಚಿತಾರ್ಥ ಆಪುಂಡು. ಆಪಗ ಕೆಲವರು ಅಜಿಪ ವರ್ಷ ಒಟ್ಟಲ ಜೊತೆಟೆ ಉಪ್ಪೇರು. ಇಡೀ ಜೀವನ ಶರೀರ ನೆನಪು ಮಲ್ತೊಂದು ಉಪ್ಪೇರು. ಅಕುಲು ಪನ್ಪೇರು ವೇರು ಎನ್ನ ಪತಿಯಾದುಲ್ಲೇರು ಪನ್ಪೇರು. ಅಂಚನೆ ಬೊಡಿದಿ ಪನ್ಪಲು ಬೇರೆಯನ್ನ ಕಂಡನಿ ಪನ್ಪ ಮೂಲೆನ್ನ ಪತ್ನಿ ಪಂಡು. ಇತ್ತಿನಿಕಲ ನಿಶ್ಚಿತಾರ್ಥಲ ನಿರಾಕಾರನ ಜೊತೆ ಅದುಂಡು. ನಿರಾಕಾರ ಬಾಬನೆ ಬತ್ತದು ನಿಶ್ಚಿತಾರ್ಥ ಮಲ್ಪೊಂದುಲ್ಲೇರು. ಕಲ್ಪದ ಸುರುತ್ತಂಚೆನೆ ನಿಕುಲು ಜೋಕ್ನ ನಿಶ್ಚಿತಾರ್ಥನು ಎನ್ನ ಜೊತೆ ಮಲ್ತೊಂದುಲ್ಲೇರು ಪಂಡ ಮಲ್ತೊಂದುಲ್ಲೇರು ಬಾಬಾ ಪಂದು ಪಣೊಂದುಲ್ಲೇರು. ಯಾನು ನಿರಾಕಾರ ಈ ಮನುಷ್ಯ ಸೃಷ್ಟಿದ ಬೀಜರೂಪಿ ಆದುಲ್ಲೆ ಮಾತೆರ್ಲ ಪನ್ಪೇರು. ಈ ಮನುಷ್ಯ ಸೃಷ್ಟಿನು ಪರಮಾತ್ಮನೇ ರಚನೆ ಮಲ್ತದೇರು. ಐನರ್ದವರ ತಮ್ಮ ಬಾಬಾ ಸದಾ ಪರಮಧಾಮುಡು ಉಪ್ಪೇರು. ಇತ್ತೆ ಪನ್ಪೇರು ಏನನ್ನು ನೆನಪು ಮಲ್ಪುಲೆ ಪ್ರಮಾಣಲ ದೀರ್ಘವೈನ ಕಾರಣ ಮಸ್ತ್ ಜೋಕುಲು ಸುಸ್ತಾದು ಬಿಡ್ಪೇರು. ಪೂರ್ಣ ಬುದ್ಧಿಯೋಗನು ಜೋಡಿಸ್ಯಾರ ಅಪ್ಪುಜಿ. ಮಾಯದ ಪೆಟ್ಟನು ಮಸ್ತ್ ತಿನ್ಪುನೆರ್ದವರ ಸುಸ್ತಾದು ಬಿಡ್ಪೇರು ಸೈತು ಪೋಪೇರು. ಐದು ಬೊಕ್ಕ ಕೈ ಬುಡ್ದು ಬಿಡ್ಪೇರು. ಕಲ್ಪದ ಸುರುಕುಲ ಸಹ ಅವೇ ರೀತಿ ಆದಿತ್ತಂಡು. ಮುಲ್ಪ ಬದುಕಿನ ಮುಟ್ಟ ನೆನಪು ಮಲ್ತೊಂದೆ ಎಪ್ಪುಡು. ಸ್ತ್ರೀಗ್ ಪತಿ ಸೈತು ಪೋಂಡ ಸಹ ನೆನಪು ಉಪ್ಪುಂಡು. ಈ ಬಾಬಾ ಅತ್ತಂಡ ಪತಿ ಆ ರೀತಿ ಬುರ್ದು ಪೋಪುನಾರತ್ತು ಎಂದು ಪನ್ಪೇರು. ಯಾನ್ ನಿಕುಲು ಪ್ರಿಯತಮೆಯರನ್ನು ಜೊತೆಟು ಲೆತೊಂದು ಪೋಪೆ ಅಂಡ ಇಂದೆಟ್ಟು ಸಮಯ ಪತ್ತುಂಡು. ಸುಸ್ತಾಯರ ಬಲ್ಲಿ ಪಾಪದ ಪುದೆ ತರತಮಿತ್ತು ಮಸ್ತುಂಡು. ಅವು ಯೋಗುಡು ಉಪ್ಪುನೆರ್ದವರನೇ ಜಪ್ಪುಂಡು. ಅಂತಿಮಡು ಬಾಬಾ ಅತ್ತಂಡ ಪ್ರಿಯತಮೆಯರ್ನ ವಿನಃ ಬೇತೆ ಏರ್ಲ ನೆನಪುಗು ಬರ್ರೆ ಬಲ್ಲಿ. ಆ ರೀತಿ ಯೋಗ ಉಪ್ಪುಡು. ಒಂಜಿ ವೇಳೆ ಬೇತೆ ಎಂಚಿನಾಂಡಲ ನೆನಪು ಪತ್ತಂಡ ಅವು ವ್ಯಭಿಚಾರಿ ಆದುಪ್ಪುಂಡು. ಐದು ಬೊಕ್ಕ ಪಾಪದ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಐನೆರ್ದವರ ಬಾಬಾ
ಪನ್ಪೆರು ಪರಮಧಾಮದ ಪ್ರಯಾಣಿಕರೇ ಸುಸ್ತಾ వచ్చి ನಿಖಲಿಗೂ ಗೊತ್ತುಂಡು ಯಾನು ಬ್ರಹ್ಮನ ಮೂಲಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲೆ. ಅಂಚನೆ ಶಂಕರನ ಮೂಲಕ ಸರ್ವ ಧರ್ಮದ ವಿನಾಶ ಮಲ್ತೊಂದುಲ್ಲೆ. ಇತ್ತೆ ಮಾತಾ ಧರ್ಮದ ಕೊಲ್ಲ ಸೇರ್ದು ಎಂಚ ಒಂಜಾಪುನಿ ಮಾತೆರ್ಲ ಶಾಂತಿರ್ದು ಎಂಚಪ್ಪುನಿ ಐಕ್ ಮಾರ್ಗೊನು ನಾಡಿರ್ದು ಪತ್ತೋಡಾಪುಂಡು ಪನ್ಪುನೆತ ಬಗ್ಗೆ ಸಮ್ಮೇಳನ ಮಲ್ತೊಂದುಪ್ಪೆರು. ಇತ್ತೆ ಮಸ್ತ್ ಧರ್ಮದ ಏಕತೆಯರ ಸಾಧ್ಯಜ್ಜಿ ಒಂಜಿ ಮತ್ತೊರ್ದು ಒಂಜಿ ಧರ್ಮದ ಸ್ಥಾಪನೆ ಆಪುಂಡು. ಅಕುಲು ಮಾತೆರ್ಲ ಧರ್ಮದ ಅಕುಲು ಸರ್ವಗುಣ ಸಂಪನ್ನ ಸಂಪೂರ್ಣ ನಿರ್ವಿಕಾರಿ ಅನಗ ಪರಸ್ಪರಡು ಕ್ಷೀರಖಂಡವಾದು ಒಪ್ಪುಂಡು. ರಾಮರಾಜ್ಯಡು ಮಾತೆರ್ಲ ಕ್ಷೀರಖಂಡವಾದು ಇತ್ತೇರು. ಪ್ರಾಣಿಲ್ಲ ಲಡೈ ಮಲ್ತೊಂದು ಇಜ್ಜಂಡು ಮೂಲಂತೂ ಇಲ್ಲಿ ಇಲ್ಲಲ್ಲ ಲಡೈ ಉಂಡು. ಏಪ ಏರು ಧನಿ ಧೋನಿ ಪನ್ಪುನಕುಲು ಕೇನ್ನಕುಲು ಉಪ್ಪುಜೇರು ಅಪಗ ಯುದ್ಧ ಮಲ್ಪೇರು. ತಮ್ಮ ಮಾತಾಪಿತೆರನ್ನು ತಿರಿಯೊಂದಿಜೇರು ಗಾಯನ ಮಲ್ಪೇರು. ಈರೇ ಮಾತಾಪಿತಾ ಎಂಕುಲು ಬಾಲಕಾದುಲ್ಲ ಈರ್ನ ಕ್ರಿಪೆಟ್ ಸುಖಲ ಅಪಾರವಾದ ತಿಕ್ಕೊಂಡು ಸುಖ ಇತ್ತನು ಆಂಡ ಇತ್ತೆ ಇಜ್ಜಿ ಪನ್ಪೇರು ಮಾತಾಪಿತೆರ್ನ ಕೃಪೆ ಇಜ್ಜಿ ಪಂಡು ಬಾಬನು ತಿರಿಯೊಂದಿಜ್ಜೇರು. ಐನಿರ್ದವರ ಬಾಬಾ ಕೃಪೆ ಎಂಚ ಮಲ್ಪೇರು. ಶಿಕ್ಷಕರ್ನ ಆದೇಶದಂತೆ ನಡೆಪುನಗ ಕೃಪೆ ಹಾಕೊಂಡು ಆರ್ನ ಲೆಕ್ಕನೆ ಆರಂತೂ ಸರ್ವ್ಯಾಪಿ ಎಂದು ಪನ್ಪೇರು. ಐನದವರ ಏರು ಕೃಪೆ ಮಲ್ಪುನಿ ಅಂಚೆನೆ ಏರ್ನ ಮಿತ್ತು ಮಲ್ಪುನಿ ಕೃಪೆ ಮಲ್ಪುನಾರು ಅಂಚೆನೆ ಮಲ್ಪವನಾರು ರಡ್ಜನ್ಲ ಬೋಡು. ವಿದ್ಯಾರ್ಥಿಲು ಸುರುಕು ಶಿಕ್ಷಕನ ಕೈತಲು ಬತದು ಓದುಡು ತಮ್ಮ ಮಿತ್ತು ಅಕುಲು ಈ ಕೃಪೆನು ಮಲ್ತೊನಡಾಪುಂಡು. ಐದು ಒಕ್ಕ ಶಿಕ್ಷಕರನ ಆದೇಶದಂತೆ ನಡಪುಡು. ಪುರುಷಾರ್ಥ ಮಲ್ಪುನಕುಲು ಸಹ ಬೋಡು ಬೇರು ಅಪ್ಪಲ ಆದುಲ್ಲೇರು ಶಿಕ್ಷಕ ಸದ್ಗುರುಲ ಆದುಲ್ಲೇರು. ಅರೆಗೆ ಪರಮಪಿತ ಪರಮ ಶಿಕ್ಷಕ ಪರಮ ಸದ್ಗುರು ಬಂದು ಸಹ ಪನ್ಪೇರು. ಬಾಬಾ ಪನ್ಪೇರು ಯಾನು ಕಲ್ಪಕಲ್ಪೊಡ್ಲ ಈ ಸ್ಥಾಪನಾ ಕಾರ್ಯನು ಮಲ್ತೊಂದುಲ್ಲೆ. ಪತಿತ ಜಗತ್ತನು ಪಾವನ ಜಗತ್ತಾದು ಮಲ್ಪೆ ಸರ್ವಶಕ್ತಿವಂತರಾದುಲ್ಲೆರತ್ತೆ. ಐದವರ ವಿಶ್ವದ ಸರ್ವಾಧಿಕಾರದ ರಾಜ್ಯನು ಸ್ವಯಂ ಮಲ್ಪೇರು. ಇಡೀ ಸೃಷ್ಟಿದ ಮಿತ್ತು ಒಂಜೇ ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತನು. ಅಕ್ಲೆಗ್ ಸರ್ವಾಧಿಕಾರ ಇತ್ತನು. ಅಲ್ಪ ಏರ್ಲ ಲಡೈ ಮಲ್ತೊಂದಿಜ್ಜನು ಅಲ್ಪ ಮಾಯನೇ ಇಜ್ಜಿ. ಅವು ಸ್ವರ್ಣಮಯುಗ ಬೊಳ್ಳಿದ ಯುಗ ಆದುಂಡು. ಸತ್ಯಯುಗ ತ್ರೇತಯುಗಕ್ಕೂ ಸ್ವರ್ಗ ಹತ್ತಂಡ ವೈಕುಂಠ ಬಂದು ಪನುಲಿ ಬೃಂದಾವನಗೂ ಪೋಕ್ಕ ರಾಧಾ ಗೋವಿಂದನು ಭಜನೆ ಮಲ್ಪುಗ ಪಂದು ಮಾತೆರ್ಲ ಪನ್ಪೇರು. ಏರ್ಲ ಪೋಪುಜೇರು ಕೇವಲ ಅವಶ್ಯವಾದ ನೆನಪು ಮಾತೆರ್ಲ ಮಲ್ಪೇರು. ಇತ್ಯಂತೂ ಮಾಯದ ರಾಜ್ಯವಾದುಂಡು. ಮಾತೆರ್ಲ ರಾವಣನ ಮತದ ಲೆಕ್ಕ ಉಳ್ಳೇರು. ತೂಪುನೆಕ್ ಮಲ್ಲ ಮಲ್ಲ ಮನುಷ್ಯರು ಎಡ್ಡೆದು ಬರ್ಪೇರು. ಮಲ್ಲ ಮಲ್ಲ ಬಿರುದುಲು ತಿಕ್ಕೊಂಡು ಒಂತೆ ಶಾರೀರಿಕವಾಯಿನ ಧೈರ್ಯನು ತೊಜ್ಪವೇರು. ಅಂಚನೆ ಎಡ್ಡೆ ಕಾರ್ಯನು ಮಲ್ಪೇರು ಪಂಡು ಬಿರುದು ತಿಕ್ಕೊಂಡು ಇತ್ತೆ ನಿಕುಲು ಬ್ರಾಹ್ಮಣರಾದುಳ್ಳರು. ಅವಶ್ಯವಾದ ಭಾರತದ ಸರ್ವಿಸ್ಡು ಉಳ್ಳರು. ನಿಕುಲು ದೈವೀ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಳ್ಳರು. ಸ್ಥಾಪನೆ ಆಯ್ನೆ ಬೊಕ್ಕ ನಿಕಲಿಗೆ ಬಿರುದುಲು ತಿಕ್ಕೊಂಡು ಸೂರ್ಯವಂಶಿ ರಾಜರಾಣಿ ಚಂದ್ರವಂಶಿ ರಾಜರಾಣಿ ಕೂಡ ನಿಖಲ್ನ ರಾಜ್ಯ ನಡಪುಂಡು. ಅಲ್ಪ ಏರೆಗ್ಲ ಬಿರುದು ತಿಕ್ಕುಜಿ ಅಲ್ಪ ದುಃಖದ ಒವ್ವೇ ಪಾತೆರ ಒಪ್ಪುಜಿ. ಬಿರುದು ತಿಕ್ಕೆರೆ ಅಲ್ಪ ಏರ್ನ ದುಃಖಲ್ನ ದೂರ ಮಲ್ಪುಜೀರು. ವಾ ಸಂಪ್ರದಾಯ ಮುಲ್ಪ ಒಪ್ಪುಂಡೋ ಅವು ಅಲ್ಪ ಒಪ್ಪುಜಿ. ಲಕ್ಷ್ಮೀ ನಾರಾಯಣರು ಈ ಪತಿತ ಜಗತ್ತಡು ಬರ್ರೆ ಸಾಧ್ಯಜ್ಜಿ. ಈ ಸಮಯಡು ಏರ್ ಪಾವನ ದೇವತೆಲ್ಲ ಇಜ್ಜಿರು. ಇಂದು ಪತಿತ ಅಸುರಿ ಜಗತ್ತಾದುಂಡು. ಮಸ್ತ್ ಮತಾಂತರಡು ತಬ್ಬಿಬ್ಬಾದುರ್ಲೇರು. ಮೂಲಂತೂ ಒಂದೇ ಶ್ರೀಮತವಾದುಂಡು. ಇಂದೇಳ್ದು ರಾಜಧಾನಿ ಸ್ಥಾಪನೆ ಆಪುಂಡು. ನಡತೊಂದು ಕೆಲವರಿಗೆ ಮಾಯದ ಮುಳ್ಳು ನಾಟುಂಡು. ಅಕುಲು ಕುಂಟೊಂದುಪ್ಪೇರು. ಐನಿರ್ದವರ ಬಾಬಾ ಪನ್ಪೇರು ಸದಾ ಶ್ರೀಮತದ ಲೆಕ್ಕ ನಡಪುಲೆ. ತಮ್ಮ ಮನಮತದ ಲೆಕ್ಕ ನಡಪು ನಿರ್ದವರ ಮೋಸ ಪೋಪರು. ಸತ್ಯ ಬಾಬನ ಮತದ ಲೆಕ್ಕ ನಡಪು ನಿರ್ದವರ ಸತ್ಯ ಸಂಪಾದನೆ ಆಪುಂಡು. ತಮ್ಮ ಮತದ ಲೆಕ್ಕ ನಡತರಡ ಧೋನಿ ಉಂತುದು ಬುಡ್ಪುಂಡು. ಎಂಚಿನ ಮಹಾವೀರರೇ ಆವಡು ಶ್ರೀಮತದ ಲೆಕ್ಕ ನಡಪಂದೆಪ್ಪುನ ಕಾರಣ ಅಧೋಗತಿನು ಮುಟ್ಟುವಿರು. ಇತ್ತೆ ನಿಕುಲು ಜೋಕುಲು ಸದ್ಗತಿನು ಪಡೆಯುಡು. ಶ್ರೀಮತದ ಲೆಕ್ಕ ನಡತಂದೆ ದುರ್ಗತಿನು ಪಡೆಪರು. ಐದು ಬೊಕ್ಕ ಮಸ್ತ್ ಪಶ್ಚಾತ್ತಾಪ ಪಡೆಯುಡಾಪುಂಡು. ಐದು ಬೊಕ್ಕ ಧರ್ಮರಾಜ ಪುರಿಟು ಶಿವಬಾಬಾ ಮೇರ್ನ ತನುಟು ಕುರ್ದು ತೆರಿಪವೆರು. ಯಾನನಿಗಳಿಗೆ ಈ ಬ್ರಹ್ಮನ ತನುಟ್ಟ ಮೂಲಕ ಏತೊಂಜಿ ತೆರಿಪದೆ ಓದದೆ ಏತೊಂಜಿ ಶ್ರಮ ಮಲ್ಪದೆ ಶ್ರೀಮತದ ಲೆಕ್ಕ ನಡಪೆ ಪಂಡು ನಿಶ್ಚಯ ಪತ್ರೋನ್ಲ ಬರೆತರು. ಆಂಡ ನಡತಿಜರು ಶ್ರೀಮತನು ಏಪಲ ಬುಡ್ರೆ ಬಲ್ಲಿ.
ಎಂಚಿನನೇ ಆವಡು ಬಾಬಗ್ ಪನ್ಪು ನೆರೆದವರ ಎಚ್ಚರಿಕೆ ತಿಕ್ಕೊಂದುಪ್ಪುಂಡು. ಏಪಲ ಬಾಬನು ಮರಪೊರ ಅಪಗ ಮುಳ್ಳು ಕಂತೊಂದುಪ್ಪುಂಡು. ಜೋಕುಲು ಸದ್ಗತಿ ಮಲ್ಪುನಂಚಿನ ಬಾಬರ್ದೇ ಮೂಜಿ ಅಡಿ ದೂರ ಬಲಿಪೆರು ಪನ್ಪೆರು ಅರ್ಪಣೆ ಆಪೆ ಬಂದು ಬಲಿ ಆಪೆ ಬಂದು ಅಂಡ ಏರ್ನ ಮಿತ್ತು ಸನ್ಯಾಸಿನಲ ಮಿತ್ತು ಬಲಿ ಆಪೆ ಈ ರೀತಿಯಂತೂ ಬರೆತಿಜೇರು. ಅತ್ತಂಡ ಬ್ರಹ್ಮ ವಿಷ್ಣು ಶಂಕರನ ಮಿತ್ತು ಬಲಿ ಆಪೆ, ಅತ್ತಂಡ ಕೃಷ್ಣಗ ಬಲಿ ಆಪೆ, ಪರಮಪಿತ ಪರಮಾತ್ಮಗ ಅರ್ಪಣೆ ಆವಡೇ ವಿನಃ ಒವ್ವೇ ಮನುಷ್ಯರನ ಮಿತ್ತು ಅತ್ತು. ಸ್ತ್ರೀ ತಿಕ್ಕುನನೇ ಬಾಬಾರ್ದು ಆಸ್ತಿ ತಿಕ್ಕುನನೇ ಬಾಬಾರ್ದು ಬಾಬಾ ಜೋಕುಲಿಗೆ ಅರ್ಪಣೆ ಆಪೆರು. ಈ ಪಾರಲೌಕಿಕ ಬಾಬಲ ಸಹ ಪನ್ಪೆರು ಯಾನ್ ಅರ್ಪಣೆ ಆಯರೆ ಬೈದೆ ಅಂಡ ಬಾಬನ ಮಿತ್ತು ಅರ್ಪಣೆ ಆಪುನಿಟ್ಟು ಜೋಕುನ ಹೃದಯ ಎತ್ತೊಂಜಿ ವಿದೀರ್ಣ ಆದುಪ್ಪುಂಡು. ದೇಹಾಭಿಮಾನುಡು ಬತ್ತರಂದಿತ್ತಂಡ ಸೈತಿಲೆಕ ವ್ಯಭಿಚಾರ ಆದುಪುಂಡು. ಒರಿ ಬಾಬನೆ ನೆನಪುಪ್ಪೊಡು ಆರ್ನ ಮಿತ್ತು ಬಲಿಹಾರಿ ಆವಡು. ಇತ್ತೆ ನಾಟಕ ಪೂರ್ಣ ಆವೊಂದುಂಡು. ಇತ್ತೆ ಎಂಕುಲು ಪಿರ ತಿರುಗೋಡು ಬಾಕಿ ಮಿತ್ರ ಸಂಬಂಧಿಕರು ಮಾತೆರ್ಲ ಸ್ಮಶಾನವಾಸಿ ಆದುಪ್ಪುವೆರು. ಅಕಲೆನೆ ನೆನಪು ಮಲ್ಪರು. ಇಂದೆಟ್ಟು ಮಸ್ತ್ ಅಭ್ಯಾಸ ಬೋಡು ಗಾಯನ ಉಂಡು. ಏರುಂಡ ಅಮೃತಸರ ಜೋರಾದ ಬುಂಡ ಪದವಿನ ಕಲೆಯುನವರು ಸೊರ್ಗುಡು ಬರಪುಜರು. ಈ ರೀತಿ ಅತ್ತು ಅಂಡ ರಾಜರಾಣಿ ಆಪನೆಟ್ಟು ಅಂಚನೆ ಪ್ರಜೆಕುಲು ಆಪನೆಟ್ಟು ವ್ಯತ್ಯಾಸ ಉಂಡು ತಾನೆ. ಮುಲ್ಪದ ಬೇಡರೆನು ಮಂತ್ರಿನು ತೂಲೆ ವ್ಯತ್ಯಾಸ ಉಂಡತ್ತೆ. ಆಯ್ನೆರ್ದವರ ಪೂರ್ಣ ಪುರುಷಾರ್ಥನು ಮಲ್ಪೊಡು. ಕೆಲವರು ಬೂರಿಯರ್ಡ ಒಂಜೇ ಸರಿ ಪತಿತಾದು ಬಿಡ್ಪೆರು. ಶ್ರೀಮತದ ಲೆಕ್ಕ ನಡಪಂದೆತ್ತಂಡ ಮಾಯಲ ಮೂಂಕುನು ಪತದು ಒಂಜೇ ಸರಿ ಗುರಿಕ್ ಪಾಡ್ದು ಬಿಡ್ಪುಂಡು. ಬಾಪ್ದಾದರ್ನ ಜೋಕುಲಾದ ಐದು ಬೊಕ್ಕ ದ್ರೋಹಿ ಇರ್ಪಂದಿತ್ತಂಡ ಮಾಯನು ಪೋಡಿಪವನ ಆದುಂಡು. ಆಯ್ನೆರ್ದವರ ಬಾಬಾ ಪನ್ಪೆರು ಹೆಜ್ಜೆ ಹೆಜ್ಜೆಗಳ ಜೋಪಾನಾದ ನಡಪುಲೆ. ಇತ್ತೆ ಮಾಯದ ಅಂತ್ಯ ಆವೊಂದುಂಡು. ಮಾಯ ಮಸ್ತ್ ಜನನು ಬೂರ್ಪವುಂಡು. ಆಯ್ನೆರ್ದವರ ಜೋಕುಲು ಎಚ್ಚರಿಕೆರ್ದು ಉಪ್ಪುಡು. ಮಾರ್ಗಲ ಒಂತೆ ಮಲ್ಲಾದುಂಡು. ಪದವಿಲ ಮಸ್ತ್ ಮಲ್ಲಾದುಂಡು. ಒಂಜಿ ವೇಳೆ ದ್ರೋಹಿ ಅಂಡ ಶಿಕ್ಷೆಲ ಮಸ್ತ್ ಭಾರಿ ತಿಕ್ಕುಂಡು. ಏಪ ಧರ್ಮರಾಜೆ ಬಾಬಾ ಶಿಕ್ಷೆ ಕೊಡ್ಪೆರು ಅಪಗ ಮಸ್ತ್ ಬೊಬ್ಬೆ ಪಾಡೋಡಾಪುಂಡು. ಅವು ಕಲ್ಪ ಕಲ್ಪಗ ಅದು ಕಾಯಮಾದು ಬಿಡ್ಪುಂಡು. ಮಾಯೆ ಮಸ್ತ್ ಪ್ರಬಲ ಆದುಂಡು. ಬಾಬಾಗ ಒಂತೆ ಅಗೌರವ ಕೊಂಡಲ ಸಹ ಅಕಲು ಸೈತಿಲೆಕ ಗಾಯನ ಉಂಡತೆ. ಸದ್ಗುರುನ ನಿಂದಕರು ಪದವಿ ಪಡೆಯರೆ ಸಾಧ್ಯಜ್ಜಿ. ಕಾಮವಶಾದು ಕ್ರೋಧವಶಾದು ಉಲ್ಟ ಕರ್ಮವನ್ನು ಮಲ್ಪೆರು ಪಂಡಿತ್ತಂಡ ಬಾಬನ ನಿಂದೆನೆ ಮಲ್ಪೆರು. ಅಂಚನೆ ಶಿಕ್ಷೆಗೂ ನಿಮಿತ್ತ ಆದುಪ್ಪೆರು. ಒಂಜಿ ವೇಳೆ ಹೆಜ್ಜೆ ಹೆಜ್ಜೆಡ್ಲ ಪದಮದ ಸಂಪಾದನೆ ಉಂಡು. ಐರ್ದವರ ಪದಮದಾತು ನಷ್ಟಲ ಸಹ ಉಂಡು. ಒಂಜಿ ವೇಳೆ ಸರ್ವೀಸಿರ್ದು ಜಮಾ ಆದುಪ್ಪುನಗ ಉಲ್ಟ ಕರ್ಮ ಉಪ್ಪುನಗ ಅವು ಜಮಾ ಆಪುಜಿ. ಬಾಬನ ಕೈತಲು ಮಾತಾ ಲೆಕ್ಕ ಆಪುಂಡು. ಇತ್ತೆ ಎದುರುಡು ಓದೊಂದುಲ್ಲೆರು ಐರ್ದವರ ಮಾತಾ ಲೆಕ್ಕಲ ಅರ್ನ ಕೈಟೇ ಉಂಡು. ಬಾಬಾ ಪನ್ಪೆರು ಒವ್ವೇ ಬಾಲೆ ಶಿವಬಾಬನ್ ಅಗೌರವ ಮಲ್ಪೆರೆ ಬಲ್ಲಿ ಮಸ್ತ್ ವಿಕರ್ಮಾದು ಬಿಡ್ಪುಂಡು. ಯಜ್ಞ ಸೇವೆಡು ಮೂಳೆ ಮೂಳೆಲ್ಲ ಕೊರಡಾಪುಂಡು. ದದೀಚಿನ ಋಷಿದ ಉದಾಹರಣೆ ಉಂಡತ್ತೆ. ಅಂಚಿನಕ್ಲೆಗ್ಲ ಸಹ ಪದವಿ ತಿಕ್ಕುಂಡು. ಇಜ್ಜಿ ಪಂಡಿತ್ತನ ಪ್ರಜೆಕ್ಲೆಡ್ಲ ಭಿನ್ನ ಭಿನ್ನ ಪದವಿ ಉಂಡು. ಪ್ರಜೆಕಡ್ಲ ಸಹ ನೌಕರ ಚಾಕರ ಮಾತೆರ್ಲ ಬೋಡು. ಭಲೆ ಅಲ್ಪ ದುಃಖ ಉಪ್ಪುಜಿ ಅಂಡ ನಂಬರ್ 1 ಪದವಿ ಅಂತೂ ಇತುದೇ ಉಪ್ಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗು ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗು ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯವಾಯಿನ ಸಾರ ಒಂಜಿ ನೆನಪುದ ಯಾತ್ರೆಡು ಸುಸ್ತಾಯರ ಬಲ್ಲಿ ಅಂತಿಮೊಡು ಒರಿ ಬಾಬನ ವಿನಃ ಬೇತೆ ಏರ್ನಲ ನೆನಪು ಬರ್ರೆ ಬಲ್ಲಿ. ಆ ರೀತಿ ಸತ್ಯ ನೆನಪುದ ಅಭ್ಯಾಸನು ಮಲ್ಪೊಡು. ರಡ್ಡು ಸತ್ಯ ಬಾಬನ ಮತದ ಲೆಕ್ಕ ನಡತದ ಸತ್ಯ ಸಂಪಾದನೆಯನ್ನು ಮಲ್ಪೊಡು. ತಮ್ಮ ಮನ ಮತದ ಲೆಕ್ಕ ನಡಪೆರೆ ಬಲ್ಲಿ. ಸದ್ಗುರುವಿನ ನಿಂದನೆಯನ್ನು ಏಪಲ ಸಹ ಮಲ್ಪೆರೆ ಬಲ್ಲಿ. ಕಾಮ ಕ್ರೋಧಗೂ ವಶಾದು ಒವ್ವೇ ಉಲ್ಟ ಕರ್ಮನು ಮಲ್ಪೆರೆ ಬಲ್ಲಿ. ವರದಾನ ಸಂಕಲ್ಪ ಶಕ್ತಿದ ಮುಖಾಂತರ ಪ್ರತಿ ಕರ್ಮಡು ಸಫಲಾದು ಸಿದ್ಧಿ ಪ್ರಾಪ್ತಿ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಭವ. ಸಂಕಲ್ಪ ಶಕ್ತಿದ ಮುಖಾಂತರ ಮಸ್ತ್ ಕಾರ್ಯ ಸಹಜವಾದ ಸಫಲ ಆಪುನಂಚಿನ ಸಿದ್ಧಿದ ಅನುಭವ ಆಪುಂಡು. ಎಂಚ ಸ್ಥೂಲ ಆಕಾಶಡು ಭಿನ್ನ ಭಿನ್ನ ನಕ್ಷತ್ರನು ತೂಪರು ಅವೇ ರೀತಿ ವಿಶ್ವದ ವಾಯುಮಂಡಲದ ಆಕಾಶಡು 4 ಕಡೆ ಮೆನ್ಕೊಂದುಪ್ಪುನ ಸಫಲತೆದ ನಕ್ಷತ್ರ ಏಪ ತೋಜಿದು ಬರಪುನ ಪಂಡ
ಏಪ ನಿಖಿಲ್ನ ಸಂಕಲ್ಪ ಶ್ರೇಷ್ಠ ಬೊಕ್ಕ ಶಕ್ತಿಶಾಲಿ ಆದುಪ್ಪುಂಡು ಅಪಗ ಸದಾ ಒರಿ ಬಾಬನ ಅಂತರಾಲಡು ಮುರ್ಕುದು ಪೋಪರು ತಮ್ಮ ಈ ಆತ್ಮಿಕ ಕಣ್ಣುಲು ಆತ್ಮಿಕ ಮೂರ್ತಿ ದಿವ್ಯ ದರ್ಪಣಾಪುಂಡು ಈ ರೀತಿ ದಿವ್ಯ ದರ್ಪಣನೆ ಮಸ್ತ್ ಆತ್ಮಲೆಗ್ ಆತ್ಮಿಕ ಸ್ವರೂಪದ ಅನುಭವ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಆದುಪ್ಪುಂಡು. ಸ್ಲೋಗನ್: ನಿರಂತರ ಈಶ್ವರಿಯ ಸುಖದ ಅನುಭವ ಮಲ್ಪುನಂಚಿನಕುಲೆ ನಿಶ್ಚಿಂತ ಚಕ್ರವರ್ತಿ ಆದುಪ್ಪೆರು. ಅಚ್ಚ. ಓಂ ಶಾಂತಿ.